ನಮಸ್ಕಾರ. ಯಾನು ನಿಕ್ಲೆನ ಅರುಣ್ ಉಳ್ಳಾಡ್. ಬಂಗಾರದ ಕಂಗಣ ಈ ನಮ್ಮ ತುಳುನಾಡು ತೂಯೇರೆ ಸಾವಿರ ಕಣ್ಣುಲೆ ಬೋಡು. 500 ವರ್ಷದ ಪಿರಾಕಡು ತುಳುನಾಡದ ಇತಿಹಾಸಡು ಆಡಳಿತ ಮಲ್ತಿನಂಚಿನ ಅಧಿಕಾರಶಾಹಿ ವರ್ಗ ಮೇಲ್ವರ್ಗದ ಬಂಡವಾಳಶಾಹಿ ವರ್ಗದ ವಿರುದ್ಧ ಪ್ರತಿಭಟನಾತ್ಮಕವಾದ ಪ್ರತಿರೋಧನ ತೋಜಾಯಿನ ಐತಿಹಾಸಿಕ ಪುರುಷರು ಸಾಂಸ್ಕೃತಿಕ ವೀರರು ಬೈದೆರ್ಲು ಕೋಟಿ ಚೆನ್ನರು ಅಂಕೋದ ಕಳೊಟ್ಟು ಸಾದೊಗದ ಬಂಟೆರಾದ ಮಧ್ಯಂತರ ಜಗತ್ತುಡು ಕಾರ್ಣಿಕದ ಪುರುಷರಾದ ಬೈದೆರ್ಲಾದ ಕೀರ್ತಿ ಪಡೆಯನಕಲು ಆರಾಧನೆ ಪಡೆಯನಕಲು 19ನೇ ಶತಮಾನದ ಅಕೇರಿಗಾನಗ ತುಳುನಾಡು ಆಳುಪೇರ್ನ ಆಳ್ವಿಕೆ ಅವು ಅಕೇರಿಗತ್ತಲು ಅವನತಿಗೆ ಬರ್ಕೊಂಡು ಆ ಪೊರ್ತುಡು ಈ ಭಾಗಡು ಗರಡಿಲೆನ ನಿರ್ಮಾಣ ಆತಂಡು ಪನ್ಪುಡು ವಿದ್ವಾಂಸರ ಅಭಿಪ್ರಾಯ. ದಿಂಜ ಸಂಖ್ಯೆದ ಗರಡಿಲು ತುಯರತಿ ಕುಲಿ ಕಾರ್ಲ ತಾಲೂಕುದ ಕಲ್ಯ ಗರಡಿ ಅಂತೂ ಭಾರಿ ವಿಶೇಷವಾದ ಗರಡಿ. ಕೈರಬೆಟ್ಟು ಬೊಕ್ಕ ಪರಾರಿ ಬಂತುನ ರಡ್ಡು ಕಡೆ ಹಿಡಿದು ಬಂಡಾರ ಬತ್ತದು ವರ್ಷಕ್ಕೂ ರಡ್ಡು ಬೈದರ್ಲೆನ ನೇಮ ಜಾತ್ರೆ ನಡಪುನಂಚಿನ ಭಾರಿ ವಿಶೇಷವಾದ ಗರಡಿ ಅವು ಕಲ್ಯದ ಗರಡಿ. ಈ ಸಲ ಇದುವೇ ಜೂನ್ ತಿಂಗಳದ 18ನೇ ತಾರೀಕು ಇರುವ ತಾರೀಕು ಮುಟ ಈ ಕಲ್ಯ ಗರಡಿಡು ಆಲಯ ಸಮರ್ಪಣೆ, ಬಿಂಬ ಪ್ರತಿಷ್ಠೆ, ಸಾನ್ನಿಧ್ಯ ಕಲಶಾಭಿಷೇಕ, ದರ್ಶನ ಸೇವೆ ಬೊಕ್ಕ ಅನ್ನ ಸಂತರ್ಪಣೆದ ಪುಣ್ಯ ಕಾರ್ಯಕ್ರಮ ನಡೆದು ಐಟು 18ನೇ ತಾರೀಕು ದಾನಿ ದೇವರನ ಪ್ರತಿಷ್ಠೆ ಮಲ್ಪುನಂಚಿನ ದಾರುಮಯವಾಯಿನಂಚಿನ ವಿಗ್ರಹಗಳನ್ನ ಮೆರವಣಿಗೆ ನಡೆದು 11ನೇ ತಾರೀಕು ವೈದಿಕರನ ನೇತೃತ್ವ ಬೊಕ್ಕ ಮಾತ ತಂತ್ರಜ್ಞಾನ ಆಶೀರ್ವಾದಡು ಆರ್ನ ಮಾರ್ಗದರ್ಶನದ ಮುಖೇನ ವಿಶೇಷವಾಯಿನಂಚಿನ ವೈದಿಕ ಕಾರ್ಯಕ್ರಮ ವಿಧಿವಿಧಾನ ಬೊಕ್ಕ 20ನೇ ತಾರೀಕು ದಾನಿ ಇಡೀ ಉತ್ಸವದ ಭಾರಿ ಸುದರ್ಶನದ ದಿನ, ಭಾರಿ ವಿಶೇಷವಾದ ಪ್ರಧಾನವಾದ ದಿನ. ಆಲಿದ ದಿನೊಟ್ಟು ಸಾನ್ನಿಧ್ಯ ಕಲಶಾಭಿಷೇಕ ನಡೆಸಲು, ಆಲಯ ಸಮರ್ಪಣೆ ನಡೆಸಲು, ಬಿಂಬ ಪ್ರತಿಷ್ಠೆ ನಡೆಸಲು ಐತ ಒಟ್ಟಿಗೆ ಮಾತನ್ನ ನೋಡಿಕ್ಕಿನ ಭಾರಿ ಭಕ್ತಿ ಪ್ರಧಾನವಾದ ಅತ್ಯಂತ ಪರಮ ಪುನೀತ ಭಾವನೆಯ ಉಲಯದ ಉದ್ದೀಪನವಂತಿನ ದರ್ಶನ ಸೇವೆ ಬೊಕ್ಕ ಸೇರುವಂಚಿನ ಸಾರಘಟ್ಟದ ಭಕ್ತರ ನೆಲೆಗೆ ಜಗನ್ಮಾತನ ದೈವ ದೇವರನ್ನ ಪ್ರಸಾದ ನಡೆಸಲು ಅಂಜಾದು ಮಹಾಮಾಯಿ ಒಡಮಣಿತಾಯ ಮತ್ತು ಬೈದರ್ನ ನೆಲೆಯಾಗುವಂಚಿನ ಪುಣ್ಯದ ಜಾಗೆ ಕಲ್ಯದ ಕೆಲವೊಂದು 18ನೇ ತಾರೀಕು 20 ತಾರೀಕು ನಡೆಸಿದ ವಿಶೇಷ ಕಾರ್ಯಕ್ರಮ ಅನ್ನ ಸಂಖ್ಯೆಡು ನಮ್ಮ ಭಾರತದ ಬತ್ತು ಸೇರಿದ ದೇವಿನ ಜಗನ್ಮಾತನ ಬೊಕ್ಕ ಆ ಸಾನ್ನಿಧ್ಯದ ಶಕ್ತಿಯ ಅನ್ನಪ್ರಸಾದ ಒಟ್ಟಿಗೆ ಪರಮ ಪಾವನವಾಯಿನಂಚಿನ ಅನ್ನಪ್ರಸಾದದ ಒಟ್ಟಿಗೆ ಪ್ರಸಾದನ ಸ್ವೀಕಾರವಂಥದ್ದು ದೇವರನ್ನ ಪೂರ್ಣ ಅನುಗ್ರಹ ಪಾತ್ರ. ಆ ಮೂಲಕ ಬದುಕದ ಒಂದು ರಸಾಸ್ವಾದನದ ಅಮರ ಗಳಿಗೆನು ಇಂಕಲು ದೆತ್ತೋನುಗಪ್ಪನೊಂದು ಮಾತರಂಗ ಮೋಕೆಡೆದುಕೊಳ್ಳುವೆ. ನಮಸ್ಕಾರ.